ಅದು ಬುದ್ಧವಾರ ಪುಂಡ ಮತ್ತೆ ಯಾರು ಹಂತರಿ ಅಲ್ಲಿ ಬರ್ತದೆ ಯಾನು ಇದೆ ಜನಪೂಡಿ ಪೋರೆ ಜನಪೂಡಿ ಜನ ಇತ್ತು ಅಂಗಡಿ ಪೋಯ ಎರಡು ಅಂಗಡಿ ಪೋಯಿ ಬರ್ಬಾರ ಮೀಂದ ಪೊಟ್ಟೆ ನಿಗಂಟು ನಾನು 4 kg ಪೊಟ್ಟೆ ಅನ್ಸುವೆ ಕೋಡ್ದ ಪೊಟ್ಟೆಲ್ಲ ಮೀಂದ ಪೊಟ್ಟೆಲ್ಲ ಇವ್ರದ್ದ ಜಂಜಿ ಜೀವದ ಜಂಜಿ ಊರದ ಜಂಜಿ ಊರದ ಜಂಜಿ ಜೋರುಂಡು ಮಾತೆರೆಗಳ ನಮಸ್ಕಾರ ದೀಪಾವಳಿದ ಶುಭಾಶಯ ಅಂತಾನೆ ಎನ್ನ ಪಪ್ಪ ಕಾಡ್ದ ದಿಂಜಿ ರಿಪೇರಿ ಮಂತಂದಿದ್ದಾರೆ ಐದು ಮತ್ತು ವೀಡಿಯೋ ನಿನಗೆ ಶೇರ್ ಮಂತಂದಿದ್ದೆ ಪೂಲೆ ಇಷ್ಟ ಅಲ್ಲ ಲೈಕ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಅಂತಾನೆ ನನ್ನ ಎಡೆ ವೀಡಿಯೋ ಓಕೆ ಎನ್ನ ಪಪ್ಪ ಕಾಡ್ದ ದಿಂಜಿನ ರಿಪೇರಿ ಅಂತಂದಿದ್ದಾರೆ ಐದು ಮಕ್ಕಳಿಗೆ ನಾನು ಶೇರ್ ಅಂತಂದಿರಲಿ ಸಬ್ಸ್ಕ್ರೈಬ್ ಅಂತೇನೆ ಎಲ್ಲ ವೀಡಿಯೋಸ್ ಮಾಡೋದು ಎನ್ನ ಪಪ್ಪ ಕಾಡ್ದ ದಿಂಜಿದ ರಿಪೇರಿ ಮಕ್ಕಳಿಗೆ ನಾನು ಶೇರ್ ಅಂತಂದಿಲ್ಲ ಸುಳಿ ದಿಂಜಿ ರಿಪೇರಿ ಡೆಂಜಿ ರಿಪೇರಿ ಅನ್ಪಣ ಪಪ್ಪ ಹೊಯ್ಕೂರಡ್ಡೆ ಡೆಂಜಿ ಕಾರ್ದ ಗಂಟು ಕೈ ಕಾರು ಸೊಂಟ ಗಂಟು ಬೇನೆ ಗಂಟು ಬೇನೆ ಊರಡ್ಡೆಗೆ ತಿಕ್ಕುಜಿ ವಿಶೇಷವಾದ ಡೆಂಜಿ ಭಾರಿ ಬಂಗೊಂಡು ಬಲಕ್ಕೆ ತಿಕ್ಕುಜಿ ಕೈಕೆ ಕತ್ತೋಡು ಕೈ ಕಾರು ಬೇನೆ ఒక ಗಂಟು ಬೇನೆ ఒక ಹಲವು ನಮ್ಮನೆದ ಬೇನೆ ಪೂರ ಎಡ್ಡಾಪ್ನಿಗೆ ಒಂದು ಎಂಚಿನ ಊರ್ದ ಡಿಂಜ ಕಾಡ್ದ ಜಿಂಜಿಗೆ ಕಾಡ್ದ ಮತ್ತೆ ಈ ಟೈಮ್ ಹುಡುಗರು ಜಾಸ್ತಿ ಪುಂಡ ಡೆಂಜಿ ಈ ಟೈಮ್ ಹುಡುಗರು ಡೆಂಜಿ ಬಿಡು ಜಾಸ್ತಿ ಪುನಿಗೆ ಪಾಪ ಬಂತೇವೆ ಜಾಸ್ತಿ ಪುಜಿ ಬಾರಿ ಬಂಗೊಂಡು ತಿಕ್ಕಜಿಗೆ ಅಂತ ಕಾಡು ಬಾರ ಆನೆ ದೀಪಾವಳಿ ದೀಪ ಹೊತ್ತಾದಿರು ಸಿಂಪಲ್ ಡೇ ಸರ್ತಿ ದೀಪಾವಳಿ ಅಂಕಲ್ ಮಂತೀನಿ ಈ ಆಮೆ ಎತ್ತನು ಸೂತಾಕ ಅಂತ ಸಿಂಪಲ್ ಡೆಂಜಿ ತುಳಿ ಊರ್ದ ಡೆಂಜಿ ಜೀವದ ಮಲಮಲ್ಲೊಂಡು ಕೈ ಚುಚ್ಚಿಂದ ಕೈತ ಏನು ಬಿರೆಲ್ದೆ ಏನು ಕಟ್ಟಾವಂತ ವಾಡೀಕ್ ಹೋಗೋಣ ತಿಕ್ಕಿದೆವು ಇದು ಜೀವದ ಇಡೀ ಅದಕ್ಕೆ ಯಾವು ಮುಂಚೆನೆ ವೀಡಿಯೋ ತೊಗೊಂಡಿಪ್ಲೆ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಕಮೆಂಟ್ ಮಾಡ್ಪ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಯೂಟ್ಯೂಬ್ ಚಾನಲ್ ಜೀವದ ಡೆಂಜಿಂದೆ ತುಳಿ ನನ್ನ ಪಪ್ಪ ತೋಚ್ಪಂದಿಲ್ಲ ಕೈಟಿ ಏನೇಂಚ ಕಟ್ ಮಾಡ್ಕೊಂಡು ಪನ್ನೊಂದಿಲ್ಲ ಅದನ್ನ ಕೈಕಂತ ತಾಗಲಿ ಮಲ್ಲೆಜ್ಜಿ నాకు తొలిపాందులు ఎత్తులి అయితే బిర్యానీ రడ్డి కొంబును పటంపుడు కట్ మంతది ಒಂದು ಪಾತ್ರೆಗೆ ಪಾದು ಕಟ್ ಮಾಡ್ಕೊಂಡು ಸ್ಟೈಲ್ ತುಳಿ ಎನ್ನ ಪಪ್ಪ ನಿಖಲ್ನ ಟ್ರೈ ಮಾಡ್ಬಿಡಿ ಮಾತ್ರ ಭಾರಿ ರಿಸ್ಕ್ ಇದ ಭಾರಿ ಜಾಗ್ರತೆ ಅವಡು ಕೈಗೆ ಪೋವು ಅಂತ ಸಾಧಿಪನಾಗ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಅಂತೀನಿ ಸಪೋರ್ಟ್ ಮಾಡ್ಪ್ಲೆ ಬಾಯ್ ಬಾಯ್ ನನ್ನ ಪಪ್ಪ ಡೆಂಜಿನ ಕಟ್ಕೊಂಡು ಮಂತಂದಲ್ಲೇ ಆಯ್ತಾ ಮಲ್ಲ ಕಂಬನು ಬರ ತುಳಿ ಮಲ ಡೆಂಜಿ ಮತ್ತು ಬಿರೆಲು ಕೊಂಬೆರೆಲು ಒಂದು ಪುರ ಬಿರೆಲು ಬರುತ್ತದೆ ಏತ್ ಮಲ್ಲೊಂಡು ಏತ್ ಮಲ್ಲೊಂಡು ರಿಪೇರಿ ಅನ್ಪನಾಗ ಭಾರಿ ಜಾಗ್ರತೆ ಅವಡು ಮತ್ತು ಅಂಚಿಂಚಾಂಡ ಕೈ ಡ್ಯಾಮೇಜ್ ಆಪಡು ಜಾಗ್ರತೆ ಅವಡು
നന്നായിട്ട് ഏതായിട്ട് വീഡിയോസ് പാടുന്നിപ്പേ തുലൈ ലൈಕ್ on play share and play comment on subscribe on play ಡೆಂಜಿ ರಿಪೇರಿ ಆದ ಡೆಂಜಿ ಸುಕ್ಕ ರೆಡಿ ಆಗುന്നുണ്ട് ಅಮ್ಮನ ಡೆಂಜಿ ಸುಕ್ಕ ಅಮ್ಮನ ಡೆಂಜಿ ಸುಕ್ಕ ರೆಡಿ ಆತದೆ ರೆಡಿ ആവുന്നുണ്ട് ಕರೆಕ್ಟ್ ಉಂಡಿಗೆ ಉಪ್ಪು ಖಾರ ದಾದಬ್ರ ಪಾರ್ದಾರು ಉಪ್ಪು ಪುಳಿ ಮುಂಚಿ ಕೊತ್ತಂಬರಿ ಪೂರ ಪಾರ್ದಿಗೆ ಜೀರಿಗೆ ನಾಲ್ಕು ಮುಂಚಿ ಪುಳಿ ಮಂಜಲ್ ಉಪ್ಪು ಅಮ್ಮ ನನಗೆ ಪ್ರಸಾದ ಡೆಂಜಿ ಸುಕ್ಕ ಡೆಂಜಿ ಮೂರ್ಗ್ಲಾಂಡ್ ಕಜಿಪ ಆവുന്നുണ്ടോ ಡೆಂಜಿ ಮೂರ್ದು ಸುಕ್ಕ ಆവുന്നുണ്ടോ ಡೆಂಜಿಜ ಅಮ್ಮ ಸುಕ್ಕ ಅಂತಂದಿಲ್ಲೇರಿ ಡೆಂಜಿದ ಕಜಿಪದ ಸುಕ್ಕ ಆവുന്നുണ്ടോ ಅಮ್ಮ ರೆಡಿ ಅಂತಂದಿಲ್ಲೇರಿ ಒಂದು ಎಂತ ಬರೋ ಅಂತಾರೆ ನಾದವರ ಮಾಡ್ತಾರೆ ಮುಂಚಿ ಕೊತ್ತಂಬರಿ ಜೀರಿಗೆ ಬೆಳ್ಳುಳ್ಳಿ ಎಡ್ಡೆ ಮುಂಚಿ ಪುಳಿ ಮಂಜಲ್ ಅಮ್ಮನ ಡೆಂಜಿ ಸುಕ್ಕ ಆവുന്നുണ്ട് ಡೆಂಜಿ ರಿಪೇರಿ ಆದ ಕದಿಪ ಆവുന്നുണ്ട് ಚೂರು ತಾರಾಯಿ ನನ್ನ ಒಕ್ಕ ಚೂರು ಉಪ್ಪು ಮಂಜಲ್ ಪೂರ ಪಾರ್ದು ಅಂಜಿ ಸುಕ್ಕ ಆಂಡ್ ಬೈಯೊಂದುಂಡು